ನಂದೂರು ಪಂಡ ಒಂಜಿ ಬ್ರಿಡ್ಜ್ ಒಂಜಿ ಆವಡು ಬ್ರಿಡ್ಜ್ ಒಂದೆ ಬಾರಿ ಬಂಗ ಬೊಕ ಆಮೇಲೆ ಒಂಜಿ ಕಟ್ಟ ಒಂಜಿ ಬಂದ ಆವಡು ಆ ಕಟ್ಟಡ ಬಂದು ಇಂದು ರೋಡ್ ಬೋಪಿನ ರೋಡ್ಲ ಆ ಕಟ್ಟಡ ಬಂದು ಒಂದು ಬ್ಲಾಕ್ ಹಾಪುಂಡು ರಡ್ ಸೈಡ್ಲ ಬ್ಲಾಕ್ ಬೊಕ ನೀರ್ದೊಂಜಿ ವ್ಯವಸ್ಥೆ ನೀರು ಪತ್ತನಲ ಬೋಪುಜಿ ಜನಕ್ಕುಲು ಅಂಚಿ ನಡುಪುನಾಗ ನೀರು ರಟ್ಟದು ಜನಕ್ಕುಲು ನಿರಂದೇ ಪೋಂದುಲ್ಲೇರು ಪಂಡ ನೀರು ಪೋಪಿನ ವ್ಯವಸ್ಥೆನೇ ಇಜ್ಜಿ ವರ್ಷವಾತ ನೆಟ್ಟು ಫುಲ್ಲು ನೀರು ಜನಕ್ಕುಲು ನಡಪಂದು ಪೋರ ಆಪುಜಿ ಪಂಡ ನೀರು ರಟ್ಟುನು ಪೂರ ಐಕೊಂಜಿ ವ್ಯವಸ್ಥೆ ಮಲ್ಪುಜಿ ಜನಕ್ಕುಲು ಅವಳು ಒಂದೊಂದು ಪೋಂದಿತ್ತು ಐಕೆ ಮಣ್ಣು ಕರಿತದು ಅವಳ ಬ್ಲಾಕ್ ಆಗ್ತದೆ ಏರ್ಲಕ್ಕೆ ಏನು ಹಾಕಲು ಇಜ್ಜೇರಿ ಅಂಕ್ಲಿಗೆ ಅಂಚಿಂಚಿ ಪೋರಲ್ಲ ಬಂಗ ಬೇರೆ ಮಲ್ಪರಲ್ಲ ಬಂಗ ಪೂರ ಬಂಗ ಅವು ಒಂಜಿ ಅಂಕ್ಲಿಗೆ ಅಲ್ತೊಂಜಿ ಕಟ್ಟು ಬಂದ ನೋಡಿ ನಮ್ಮ ಶಕ್ತಿನಗರ ಬೋಪಿನ ಆ ಕಟ್ಟಿಡ ಬಂದು ನಮ್ಮ ಪೂರ ಬ್ಲಾಕ್ ಒಂದು ರೋಡ್ ಪೂರ ಬ್ಲಾಕ್ ಪಂಡ ಕಟ್ಟು ಪತ್ತು ಜನಕ್ಕಲು ಬತ್ತು ಅಡ್ಡ ಮತ್ತು ಉಂತಾವರು ಒಂದು ಅಂಚಿ ಪೋರೆ ಆಪುಜಿ ಬೊಕ ಬ್ರಿಡ್ಜ್ ಇದೊಂಜಿ ಬ್ರಿಡ್ಜ್ ಬಂದೆ ಬಾರಿ ಬಂಗ ಬೊಕ ನೀರ್ದೊಂಜಿ ನೀರ್ದ ಬಂದು ಸಾಕಾದ ಬಂಡು ನೀರ್ದ ಮಲ್ಪಣ ಕ್ಲಿಯರ್ಲ ಇಜ್ಜೇರಿ ಅವಂತೆ ದುಮ್ ಪೋಂದಿತ್ತು ನಿತ್ಯ ಒಂಜಿ ಮಣ್ಣು ಕರಿತಿದ್ದು ನೀರು ಬಿಲ್ಕುಲ್ ಪೋಪುಜೇರಿ ರೋಡ್ ಪೋಪಿನ ಅಂಚಿ ಪೋಪಿನ ನಿರಂದೇ ಪೋಂದಿರಿ ಎಂಗ್ಲಿ ಮೈಕಿರಾಟು ನಿರಂದೇ ಪೋಂದಿಲ್ಲೇರು ಎಂಕುಲು ತಾಲಾಯ್ಕೆ ಮಲ್ಪರ ಆಪುಜಿ